ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾಣಿ ಸ್ಪೆಷಲ್ ಅದು ಮಸ್ತ್ ವರ್ಷ ಉಂಟು ಬೊಕ್ಕ ಮಸ್ತ್ ಒಂದೊಂಜಿ 2 ವರ್ಷ ಆಂದು ಎನ್ವೆ ನೆರ್ದುಂಬು ಬೇತೆ ಕಂಪನಿದ ತಿಂತ ಮಲ್ತದ್ದು ಒಂಜಿ 1-2 ಸತಿ ಆತಿ. ಎನ್ನ ಫೇವ್ರೇಟ್ ಉಂದು yippee ಮ್ಯಾಜಿಕ್ ಮಸಾಲ ನೂಡಲ್ಸ್ ಇಂಥ ಬ್ರೇಕ್ಫಾಸ್ಟ್ ಬೊಕ್ಕ ತಿತ್ತಿ ಬಲೆ ಒಂದು ಎಂಚಾಲು ಪುಂದು ಆಲ್ಮೋಸ್ಟ್ 2-3 ವರ್ಷದ ಜೋಕ್ಲಿಗೆ ಗೊತ್ತು ಪುಂದೆತ್ತ ಪರಿಚಯ ಇಪ್ಪುಂಡು. ಒಂದು ಎನ್ನ ಒಂಜಿ ಟೈಮ್ ಮಸ್ತ್ ಉಂದತ್ತು ನೆಡ್ದುಂಬೊಂಜಿ ಕಂಪನಿ ಮರೊಂದಿತ್ತು ಮ್ಯಾಗಿ ಎನ್ನ ಫೇವ್ರೇಟ್ ಇತ್ತು ನಪಾಗ ಇತ್ತೆ ಇಷ್ಟ ಅದನ್ನು ಇತ್ತೆ ಒಂದು ಇಷ್ಟ yippee ನೂಡಲ್ಸ್ ಬಲೆ ಸ್ಟಾರ್ಟ್ ಮಾಡ್ಬೋದ ಎಂಜಾಯ್ ಮಾಡ್ಬೋದ. ನೆಟ್ಟೆ ಆಲ್ರೆಡಿ ವೆಜಿಟೇಬಲ್ಸ್ ಉಂಡು, ತರಕಾರಿ ಕ್ಯಾರೆಟ್ ಬೀನ್ಸ್ ಪೂರ ಉಂಡು ನೆಟ್ಟೆ. ವಾವ್ ಏತೊಂಜಿ ಕಲ್ಲರ್ಫುಲ್ ಆದುಂಡು ತುಲೆ ಭಾರಿ ಶೋಕ ಆದುಂಡು. ಜೋಕುಲು ಮಸ್ತ್ ಇಷ್ಟ ಮಲ್ತುದು ತಿನ್ಪೇರು. ನಿಕ್ಲೆಗ್ ಜೋಕ್ಲೆಗ್ ಕೊರ್ರೆ ಇಷ್ಟ ಇಜ್ಜಿಂಡ ನೆತ್ತ ಪೌಡರನ್ನು ಪಾಡೊಡ್ಚಿ ನಿಕ್ಲೆ ತಯಾರು ಮಲ್ಪುಲೆ. ಕ್ಯಾರೆಟ್ ಬೀನ್ಸ್ ಪೂರ ಸಣ್ಣ ಕೊಚ್ಚಿದು ಕ್ಯಾರೆಟನ್ನು ತುರಿದು ಬಂದು ಎಡ್ಡೆ ನೀರುಳ್ಳಿ ಟೊಮ್ಯಾಟೊ ಪೂರ ನೆರ್ದು ಮುಂಜಿಯನ್ನು ಬೇತೆ ಕಂಪಿಂದ ಮಲ್ತುದು ತೊಜಪದೆ ಜೋಕ್ಲೆಗ್ ಮಂಗೆ ಮಲ್ಪುಂಡು ಬಂದದು ಅಂಚೆ ಮಲ್ತು ಕೊರ್ಲೆ ಖಂಡಿತವಾದ ಜೋಕುಲು ತಿನ್ಪೇರು. ತರಕಾರಿ ಪಂಡದು ಪೆಜ್ಜೆರೆ ಪೋಪುಜೆರ್ದೆ ಪಂಡ ಪೆಜ್ಜೆರೆ ದಿಕ್ಕು ಜಗಲೆಗ್ ಟ್ರೈ ಮಲ್ಪುಲೆ ಇಂಚ.
ಯಾಪಲವರ ಕೊರೊಲಿ ಮ್ಯಾಗಿ ಕೊರ್ರಬೆಲ್ಲಿ ಬಂಪೆರ್ ಯಾಪ ಆಂಡಲವರ ಕೊರೊಲಿ ತೊಂದರೆ ಇಜ್ಜಿ ದಿನೋಲ ಮಲ್ತು ಕೊರೊಚ್ಚಿ ಎಡ್ಡೆತ್ತು ಜೋಕ್ಲೆಗ್ ಓಕೆ. ಯಾನು ಸೂಪಿ ನೂಡಲ್ಸ್ ಮಲ್ಪುಂಡು ಮಸ್ತ್ ಡ್ರೈ ಮಲ್ಪುಜಿ ಸೂಪಿ ಅದು ಉಪ್ಪುಂಡು ಪಂಡ ನೀರು ಅದು ಉಪ್ಪುಂಡು ಅಂಚ ನನ್ನ ಫೇವ್ರೇಟ್ ಉಂದು ಇಪ್ಪಿ ನೂಡಲ್ಸ್ ಈಗಲ ಟ್ರೈ ಮಾಡ್ತೀನಿ. ಒಂದು ಮಲ್ಲ ಪ್ಯಾಕೆಟ್ ಕಂತು ನಿಮಗೆ ಎಡ್ಡೆ ಬೆನಿಫಿಟ್ ಉಂಡು. 10 ರೂಪಾಯಿದ 8 ರೂಪಾಯಿದ ಕಂತುಂಡು ಅಲ್ಲಿ ಪ್ರಯೋಜನ ಹೆಚ್ಚು ಮಲ್ಲ 50 ರೂಪಾಯಿಗೆ ತಿಕ್ಕೊಂಡು ಮಲ್ಲ ಪ್ಯಾಕೆಟ್ ಐಟು ನಿಕ್ಲೆ ಎಡ್ಡೆ ಲಾಭ ಉಂಟು ಟ್ರೈ ಮಾಡ್ತೀವಿ. ನಾನು ಒಂದು ತೆತ್ತಿ ನಮ್ಮ ಬುರ್ಜಿ ಮಲ್ದು ನೆಟ್ ಒಂದು ಬುರ್ಜಿ ಮಲ್ಪೋಡು ದುಂಬು ಎಕ್ ಬೆಣ್ಣೆ ಪಾಡ್ದಲ ಮಲ್ಪೊಲಿ ಬೆಣ್ಣೆ ಪಾಡ್ದು ಮಲ್ತನ ಭಾರಿ ಎಡ್ಡೆ ರುಚಿ ಬರ್ಪುಂಡು. ಏನಡ ಬೆಣ್ಣೆ ಅವೈಲೇಬಲ್ ಇತ್ತಿಜ್ಜಿ ಅಂಚಾದೇನು ತಾರದೆಣ್ಣೆ ಪಾಡ್ದು ಮಲ್ತದೆ ಟ್ರೈ ಮಲ್ಪೊಲಿ ಇಂಚ ಭಾರಿ ಶೋಕ ಇಷ್ಟಪತ್ತದು ತಿನ್ಪೇರು ಜೋಕುಲು ಅಂತ ಒಂದೇನು ಆ್ಯಡ್ ಮಾಡಿ. ನಾನತ್ತೆ ಒಂದು ಸೂಪಿ ಅದು ಉಂಡು ಯಾನಿ ಇತ್ತೇನೆ ತಿರ್ತು ಜಾಪುಡ ದೀಪೆ ದಯಪಂಡ ಬಂದ್ ಮಲ್ಪುವೆ ಇತ್ತೆ ನಾನು ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ಪುಗ. ಆಂಡು ರೆಡಿ ಆಂಡು ಇಪ್ಪಿ ನೂಡಲ್ಸ್ ರೆಡಿ. ಜ್ಯೂಸ್ ಒಂದು ಎಂಕ್ಲ ಗೊತ್ತುಂಡು ತೆತ್ತಿದಿಲ್ಲ ಇಟ್ಟಿತ್ತಿನ ಎಗ್ ಈ ಜಿ ಈ ಎಗ್ ಅತೆ ಎಗ್ ಈ ಜಿ ತಿನ್ನು ನಿನ್ನದೇ ಇದು ಜಾನು ತಿಂದೆ ಬಲ ಬಾ. ಇನಿ ಬಸಳೆ ದೆತ್ತೊಂದುಂಡು ಬಸಳೆಗೆ ದಿನ ಬೈದುಂಡು ಬಸಳೆಡೆ ಓದ್ತುಂಡುಗ ಕಜ್ಜಿಪುಗ ದಾಲಜ್ಜಿ ಅಂಚ ಒಂದೊಂದು ತೆಪ್ಪುಗ ಭಯಂಕರ ಉದ್ದೋತಿ ಬಾಬಾ ಲಕ್ಲೆ ಬಾಬನ ಒಂದೆರಡು ಬಸಳೆ ಬಿಡ್ಲೆ ಒಯ್ಪಚ್ಚಿ ದೈ ಸೈಪೆ ಕಟ್ ಮಲ್ಪ ಉಂತಲೆ ಕಜ್ಜಿಪುಗಿತ್ತೆ ಒಲ್ಪೊರ್ದು ದೆಪ್ಪುಂದೊಂದುಲ ಗೊತ್ತಾವುಜಿ ಎಟ್ಟೆಡ್ದು ದೆಪ್ಪುಗ ಬುಡ್ಲೆ ಇವತ್ತು ಬಚ್ಚಲ್ಲೈತೆ ಅಮ್ಮ ನಡ್ತೀನಿ ಬಚ್ಚಲ್ಲ ಹಿಡಿಯತ್ತೆ ಆತೀನಿ ಅದೇ ಅಮ್ಮ ನೀನು ಹತ್ತೀನಿ ಚಾಲೆ ಬೋನಾಗ ಈ ರೀತಿ ನಾಪು ಜೊತೆ ಹೋಗ್ಲ ಬೇಲೆ ನನ್ನ ಶಾಲೆ ಅಜ್ಜಿ ಬಾಬಾಗೆ ರಜೆ ಅದೇ ಬಾಬಾಗೆ ಶಾಲೆ ಅಜ್ಜಿ ನನ್ನ ಬಾಬಾ ಶಾಲೆ ನೀವು ಶಾಲೆ ಬಾಬಾಗೆ ಶಾಲೆ ಅಜ್ಜಿ ನಾನು ಎಂಚ ಇರೇನು ಹಾಲುನು ವೃದ್ಧ ಕನ್ನಡೆ ಪೋಪಾರ ವೃದ್ಧ ಕನ್ನಡೆ ಎಲ್ಲ ಶಾಲೆ ನನ್ನ ಬಯರಜ್ಜಿ ನನ್ನ ಇರ್ ಮಲ್ಲ ನಗದಾಲ ಮಿನಿ ಕೊನೆಯರೆ ಇರ್ನ ಬಡ್ಡೆಗೆ ಮಿನಿ ಸ್ವೀಟ್ ಕೊರಿಯರೆ ಪೋಪಿನಿ
ಇದನ್ನ ಪ್ಯಾರೇಜ್ నేను దెక్కుగా జోకుడు దెక్కుది కప్పు మప్పుగా మల్లపదెంగి ತುಯ್ಯಾರೆ ಆನಿ ನಡ್ತಿನ ಬಸಲ ಇನಿ ಉಪಯೋಗ ಒತ್ತನು ದಾಲ ಇಜ್ಜಿದಾಪುನು ಒಂಜೆ ಎಗ್ಗೆ ದಿಕ್ಕಿನ ತೂಕದಾದಾಪುನು ಕಚ್ಚಿಪುನು ಬಸಲೆಲ್ಲ ಮಲ್ಲ ಪದೆಂಗಿ ಓಕೆ ಟೊಮ್ಯಾಟೊ ನೀರುಳ್ಳಿ ಈಗ ಪಾಡೊಂದುಲ್ಲ ಬೇಯ್ದಿನ ಬಸಲೆಗೆ ನಾನು ಪಾಡ್ಗ ಅರೇಪು ನೀರು ಪಟಾಪುಂಡ ಗೊತ್ತುಜ್ಜಿ ಓಹೋ ಅಂತ ನೀರಾಂಡು ಸ್ವಲ್ಪ ಆಪಿನ ಅಂದಾಜಿಡುಂಡು ಓಹೋ ಮಸ್ತ್ ನೀರು ಪಟ ನಾನು ಓ ಮೈ ಗಾಡ್ ఓకే కొద్దిన సరి బసాలెಲ್ಲ ದಿಢೀರ್ ಬಸಲೆಲ್ಲ ಮಲ್ಲ ಬದೆಂಗಿ ಗಜಿ ನಮ್ಮನೆ ಇಲ್ಲದ ಬಸಳೆ ಈಗ ಮಸ್ತ್ ಖುಷಿ ಒಂದುಂಡು ದೇಪಂಡ ಯಾನೇ ನಡ್ತಿನ ಬಸಳೆದ ಕಚಿಪ್ ಮಲ್ತೊಂದುಲ್ಲ ಅಂದು ದೇಪಂಡ ನಮ ಮಲ್ತಿನೆಟ್ಟು ಮಸ್ತ್ ಉಂಡು ಅದನ್ನು ಎಕ್ಸೈಟೆಡ್ ಅದು ಇಲ್ಲ ಎಂಜ ರುಚಿ ಬರ್ಪುಂಡು ಒಂದು ದೇಪಂಡ ನಮ್ಮ ಇತ್ತೋರ್ತು ಅಂಗಡಿ ಹಿಡ್ದು ಕಂತದೇ ಮಲ್ತಿದ್ದೀನಿ ನಮ್ಮದು ಬಸಳೆ ದೈ ಮಲ್ತದ್ದು ಕಚಿಪ್ ಮಲ್ತೀನಿ ಎಂಕ್ ನೆನೆಪಿಜ್ಜಿ ಓಕೆ ತೂಲೆ ಬಸಳೆ ಕೊದ್ದೊಂದುಂಡು ಮಲ್ಲಜ್ಜಿ ಸಾಧಾರಣ ಮಟ್ಟಿಡು ಕಜಿ ಪಾಂಡು ಬಲೆ ಏರೇಕ್ ಪೂರ ಬಸಳೆ ಗಜಿ ಪಿಷ್ಟ ಬಲೆ ಮಧ್ಯಾಹ್ನದ ಮನಸ್ಸದ ಟೈಮು ಬಲೆ ಓಕೆ ಇಂದಿಯಾನು ಅಪ್ಲೋಡ್ ಮಲ್ಪುನ ಬಯ್ಯಾವು ವಿಡಿಯೋ ಅಪ್ಲೋಡ್ ಮಲ್ಪುನಾಗ ಬೇಜಾರು ಮಲ್ಪಡೆ ರಾತ್ರಿ ಗಂಡಲ್ಲ ಬರೋಲಿ ಇಷ್ಟೇ ತಿನ್ನೋಕು ಮಾತ್ರ ಕಷ್ಟ ಏನಾಗಲೇ ಬರ್ಚಿ ಹೆಂಗಂತೂ ಬಸಳೆ ಮಸ್ತ್ ಇಷ್ಟ ಬಸಳೆ ಜಂಜಿ ಎನ್ನ ಪ್ರಾಣ ಹೆಂಗೆ ಗೊತ್ತು ನನ್ನ ಫ್ರೆಂಡ್ ಹಾಕಲೆ ಹೆಂಗೆ ಜಂಜಿ ಪಂಡ ಏನು ಎಂಚಪ್ಪು ಎಂದು ಜಂಜಿ ಪಂಡ ಜೀವ ಉಡುಪೇನು ಓಕೆ ಕಜ್ಪು ರೆಡಿ ಅಂಡು ಬಳೆ ಚೋಕುಂಡೆ ಚೋಕುಂಡೆ ಜೆಲ್ಲಿ ಅದು ಜೆಲ್ಲಿ ಬಚಲ್ಲೆ ಈ ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ದಯ ಮಲ್ತು ಮಾತೆಲ್ಲ ಲೈಕ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ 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 ಮೋಕೆ ಮಲ್ಪುಲೆ ಇಂಚನೇನಿಗಲ್ಲ ಸಪೋರ್ಟ್ ಪಡೆ ಏರ್ ಪೂರ ಪೊಸತ್ತು ಎನ್ನ ಈ ವಿಡಿಯೋಸು ತೂವೊಂದುಲ್ಲರ ಮಾತೆಲ್ಲ ಸಬ್ಸ್ಕ್ರೈಬರಲ್ಲಿ ಓಕೆ ಬಾಯ್ ನಾನೊಂದು ಲಾಗ್ ತಿಕ್ಕಗ ಬೈ ಬಾಯ್